ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಹಾಯ್. ಇನ್ನು ಎಂಕಲ್ ರೂಮ್ ಹುಡುಕಲು ಒಂದು ಮೆಲ್ಲ ವ್ಲಾಗ್ ಮಂತಂದಿಲ್ಲ. ಇನ್ನು ಸಂಡೇ ಕಾಣನೆ ವ್ಲಾಗ್ ಸ್ಟಾರ್ಟ್ ಮಂದಿದ್ದೆ ಚಾ ಮಾತಾಡನೆ ಎಂಕ್ಲೆನ ಇತ್ತೆ ವರ್ಷ ಒಂದು ಪ್ಲ್ಯಾನ್ ಮಂತದೆ ಅದಕ್ಕೋಸ್ಕರ ಮೆಲ್ಲ ರೂಮ್ ಹುಡುಕಲು ಒಂದು ವ್ಲಾಗ್ ಮಂತಂದಿಲ್ಲ. ದಾದ ಪ್ಲ್ಯಾನ್ ಅಕ್ಕನ ಬರ್ಡೇ ಗಿಫ್ಟ್ ಬೇಗ ಅವೇ ಮುರಾನ್ ಹಿಡ್ದಿಂಚಲ್ಲ ಬೇಗ ಸಮಾಧಾನ ಇಜ್ಜಿ ಅಕ್ಕ ಗಿಫ್ಟ್ ಕೊಡ್ತುಜಿ ಗಿಫ್ಟ್ ಕೊಡ್ತು ಚಿಂದ ಅಂಚೆಂಡ ಪಂಡೆ ಅಮ್ಮ ಬುಕ್ ಮನ್ಪ್ಲೆ ಆನ್ಲೈನ್ ಹಿಡ್ದು ಡ್ರೆಸ್ ಬುಕ್ ಮನ್ಪ್ಲೆ ಎನ್ನ ಲೆಕ್ಕಡ್ ಪಂಡೆ ಆಯ್ಕೆ ಪಂಡಿತ್ತು ಡ್ರೆಸ್ ಉಂಡು ಸದ್ಯಾಗ ಬುಡ್ಚಿಂಡು ಆಯ್ಕೆ ಕೋಡ ರಾತ್ರಿ ಜೆತ್ತೊಂದು ಪ್ಲ್ಯಾನ್ ಮಂತೆ ಅಮ್ಮ ಎಲ್ಲ ಸಂಡೆ ಅದೇ ಎನ್ನ ಲೆಕ್ಕಡ್ ಕೇಕ್ ಅಕ್ಕನ ಕೇಕ್ ಕಟ್ಟಿಂಗ್ ಆತು ಜತ್ತೇನು ಅಯ್ಯೋ ಬೇಗ ಸಮಾಧಾನ ಇಜ್ಜಿ ಬೊಕ್ಕ ಜೋಕುಲೆ ಅಕ್ಲ ಮನಸ್ಸಿಡು ಕೊರುಡು ನಿಪ್ಪುಂತಲೆ ಅಕ್ಲ ಎಲ್ಲಿಯ ಸೇವಿಂಗ್ಸ್ ಇಟ್ಲ ಆವಡ್ ಮಲ್ಲೆಜ್ಜಿ ಆಯ್ನ ಪಾಕೆಟ್ ಮನಿ ಇಟ್ಟುಂದು ಇತ್ತೆ ಕನಪಿನಿ ಆಯ್ ಕೊರಂದ ಸಮಾಧಾನ ಇಜ್ಜಿ ಅಂಚ ಕೊರಡು ಆಯ್ಗ ಅದು ಖುಷಿ ಇಟ್ಟು ಕೊರ್ಪ ಪನ್ನ ನಮಗೆ ಬುರ್ಚಿ ಪನ್ನರ ಬರಲಿ ಕೊರಡು ಬಂದು ಯಾಲ ಪಂಡ ಸರಿ ತಲೆ ಗೊತ್ತುಜ್ಜಿ ಆಲ್ಮಿತ್ ಟ್ಯಾರೆಸ್ ಮಲ್ಲಿಗೆ ಕೊಯ್ಯಾರ ಪೋತಲ್ಲ ಅಂಚ ತೂಕ ಇತ್ತ ಐಟ್ ಇಜ್ಜಾತ ಅಮೌಂಟ್ ಸೈಕಲ್ ಕನಪಾಯಿ ಬೊಕ್ಕ ಐಕ್ ಪಂಪ್ ಕನಪಾಯಿ ಕೊಡೋರ ಐಡೊಕ್ಕ ಬೊಕ್ಕ ಇಂಜೆ ಕನಪಾದಿನಿ ಪಂಪ್ ಬೊಕ್ಕ ಐಕ್ ಹೆಲ್ಮೆಟ್ ಹೊರ ಕನಪಾಯಿ ಸೈಕಲ್ ಬುಡ್ನ ಸುಧಾರಣ ಐಟಮ್ ನೆಟ್ ಐಕ ಸೈಕಲ್ ಬತ್ತಿ ಬೊಕ್ಕದ ಸೈಕಲ್ ಬೋಡಿತಿನ ಮೊನ್ನೆರ್ದೆತ್ತೊಂದಿತ್ತೆ ಐಕ್ ದಾದ ಬೋರ್ಡು ಪೂರ ಕನಪಾನಗ ಹೆಲ್ಮೆಟ್ ಬೊಕ್ಕ ಪಂಪ್ ಬೊಕ್ಕ ಸರ್ವಿಸ್ ಪೋರ ಎತ್ತನ ಐಕ್ ನೆರ್ದೆ ಕೊಂತಿನ ಪಾಕೆಟ್ ಮನಿ ಇರ್ದೆ ಅಂಚದ ಐಟ್ ಜಾಸ್ತಿ ಇಜ್ಜಿತ್ತೆ ಜೂನ್ ಜುಲೈದ ಇಪ್ಪುನು ತೂಕ ಎತ್ತಿಕ್ಕೊಂಡು ತೂಕ ಆಯ್ಕ ಐರ್ದೆ ಅವಡಿಗೆ ಆಯ್ಕೆ ಸಮಾಧಾನ ನೋಡತ್ತೆ ಆಯಕೋರ್ನಿ ಪಂದು ಅದಕ್ಕೋಸ್ಕರ ಇದು ಎತ್ತೆ ಅಮೌಂಟ್ ಉಂಡು ತೂಕ ಹಾಲು ಮಲ್ಲಿಗೆ ಕೊಯ್ಯರೆ ಬೋತಲ್ಲ ಮಿತ್ ಬತ್ತಲ್ಲ ಕಾಯಿನ್ ಕೋಡೆ ಯಾನ್ ಪಾಡ್ತೀನಿ ಕ್ಯಾಂದ ಎತ್ಕೊರಡ ನೆತ್ತ ಇಪ್ಪಡು ವರ್ಷ ಐಟ್ ಮುರಣಿಯರ ದೆತ್ತದ ದೀದಿತ್ತದ ನೆಟ್ ತುಲ್ಲ ಏತುಂಡು ತುಲ್ಲ ಅಲ್ಲ ಈ ಸೈಡ್ ಇಡ್ತು ಇಲ್ಲ ಕಣ್ಣು ಇಜ್ಜ ಇಜ್ಜಿ ಒಂದು ಲೆಕ್ಕ ಅನ್ಪು 20, 30, 40, 50, 60, 70, 80, 90, 100, 10, 20, 30, 40, 50, 60, 70, 80, 90, 100, 200, 10, 30, 30, 40, 50, 60, 70, 80, 90, 100, 300. 500 ಆಣದ ಉಪ್ಪಡು ಯಾವ 500 ದಪ್ಪು ಖುಷಿ ಅಂಡ ಇಪ್ಪಂದು ಪನ್ನೊಂದು ಇತ್ತೆ ಒಂದು 300 ಇಪ್ಪಮ್ಮ ಎಂಡ ಆತೆ ಎಂದು ಖುಷಿ ಅಂಡ ತೂಪಯ್ಯನರು 1 ನಿಮಿಷ ಇತ್ತಾಯ್ತು 500 ಉಂಡು ಏನು ಪತ್ತೊಂದು ಪಿದಾಡಿಯೇ ನೆಟ್ ಒಂದು 50 ರೂಪೀಸ್ ನೆಟ್ ಓರಿಯಂಡು ಪರ್ಸ್ ಹಿಡಿದಿತ್ತೇನ ಬೋ ನೆರ್ದಿ ಅಂಕುಲ್ ತೆಪ್ಪು ಏಪಲವರ ತೆಪ್ಪು ದೇಪಣ ಬೂಸ್ಟ್ ಬತ್ತಿಲ್ಲ ಕಾಪುಂಡು 1 ನಿಮಿಷ ಉಂಟು ನೋಟೆ ತೋಜಿ ಎಲ್ಲ ತೋಜೊಂದುಂಡು ಮೆತ್ತ ನೋಟದೇ ಇಜ್ಜಿ ನೆತ್ತ ಅವಲ ಐಡೆ ಉಂಡು ಆಯ್ಗ ಮನಸಾನಾಗ ಏಪಲವರ ತೆತ್ತದ ನೆಟ್ಟ ದೀಪುನ ದೇಪಣ ಬೂಸ್ಟ್ ಬತ್ತಿಲ್ಲ ಕಾಪು ಐಟ್ಟೆ ದೀದು ಪುಂಡ ಪೂರ ತೆಪ್ಪೊಚ್ಚವ ಕಾಯಿನ್ ದೀದು ಬಿಟ್ಟು ಕಾಯಿನ್ ಓಡುಂಡು ಇಟ್ಟಿತ್ತಿನ ಐಟಂಡ ಆಂಡ ಮುಗಿಂಡ ಉಪ್ಪಡು ನೆಂದಿಕ್ಕ ಪರ್ಸಡ್ ಆಯ್ಕೆ ಪಾಡೋದು ಅವು ಕಾಯಿನ್ ಬೋರ್ಡನ್ನ ಪತೋನು ಅವು ಕಾಯಿನ್ ಒಟ್ಟಿಗೆ ನೋಟು ಹಾಳಾಪು ಮಧ್ಯಾಹ್ನದ ಅಡಿಗೆಗೆ ರೆಡಿ ಮನ್ಪುನು ಅಷ್ಟು ಚಿಕನ್ ಕನಾರೆ ಪೋತೆ ಅಂಚ ಸುಕ್ಕಾಗದ ಮಸಾಲ ಫ್ರೈ ಮಂತನಿತ್ತೆ ಇಂಕ ರೊಟ್ಟಿ ತಿನ್ಕಂಡು ಅಂಚ ಚೂರು ರೆಸಕ್ಲ ಫ್ರೈ ಮಂತದ್ದು ಕಡೆಯಲ್ಲ ಪಾಡಿಯೆ ನೆಟ್ ರೆಸರ್ ತೊಂಡು ಮಸಾಲ ಎಲ್ಲ ತಾರ ಇಲ್ಲ ಸುಕ್ಕಾಗ ಮಸಾಲ ಫ್ರೈ ಮಂತದೀನಿ ಈರುಳ್ಳಿ ಆನಿಯನ್ ಫ್ರೈ ಅವನುಂಡು ಸುಕ್ಕದ ಸುಮಾರು ಸರ್ತಿ ರೆಸಿಪಿ ಪಾಡ್ದೆ ನಾನು ರಸತ್ತೆಲ್ಲ ಪಾಡ್ದೆ ಸುಕ್ಕದೆಲ್ಲ ಪಾಡ್ದೆ ಅದಕ್ಕೋಸ್ಕರ ರೆಸಿಪಿ ಪಾಡೊಂದಿಜ್ಜಿ ಪಾಡಿನ ರೆಸಿಪಿ ರಿಪೀಟ್ ಹಾಕೊಂಡು ಅದಕ್ಕೋಸ್ಕರ
ಮಗಲೇನ ಬರ್ತ್ಡೇಗೆ ಕೋರಿ ಕನ್ನರ್ ಇದೇನಲ್ಲ ಸಂಡೇ ಏಪಲ್ಲ ಮನ್ಪು ಹೆಂಗು ಚಿಕನ್ ಜಾಸ್ತಿ ಅಣ್ಣ ಮಸಾಲ ಮತ್ತೆ ಕಡಿದಿದ್ದು ಮತ್ತೆ ಬರ್ಸ ಮಕ್ಕಳು ಬೈಕ್ ಇಡ್ ಪೋತಿಲ್ಲ ಬರ್ಸ ತಿಕ್ಕುಣ ಅನ್ನ ಮಕ್ಳು ಬರಿಯಾರೆ ವರ್ಷಕ್ಕೆ ಪ್ರಾಜೆಕ್ಟ್ದ ಮಾತಾಡು ಸ್ಟಿಕ್ಕರ್ ಅಂಚಾಯ ಎಲ್ಲ ಪೋತೆ ಬೊಕ್ಕ ಆಯ ರಜೆ ಇಟ್ಟಿನ ನನ್ನ ಪಪ್ಪಗೆ ರಜೆ ಇತ್ತು ನಾ ದೂರೆಲ್ಲ ಪೋಪುಂಡ ರೆಡಿ ಆಗ ಒಂಜಿ ಟ್ರಿಪ್ ಪೋರೆಂಡು ಬೈಕ್ಡ್ ಇನ್ನು ಬರ್ಸ ಇಂಚಾನೆ ಪನ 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 ಅಂದು ಅವರ ಬುಡಪತ್ತ ಬರ್ಸ ಬಂದಿರತ್ತೆ ಅಂಚ ಒಂದು ನಿಕ್ಲಿ ತೋಜನೆ ಒಂದು ಮುರಣಿ ಮಾಮು ನಮ್ಮ ನಾಗ ಪ್ರತಿಷ್ಠೆಗೆ ಹೋದಿತ್ತತೆ ಅಲ್ತದ್ದು ಕೋಡೆ ಬನ್ನ ಪತ್ತೈದಿನ ಕೋಡೆತ್ತು ಮುರಣಿ ಪೂರ ದೆಪ್ಪಿರುತ್ತೆ ಕ್ಲೀನ್ ಮಾಡ್ತಿರತ್ತೆ ಅಪ್ಪಾಗ ಒಂದು ಪೀಸ್ ಕೊಡ್ದಿತ್ತಿರ ವರ್ಷಗೂ ಅಂಚೆ ಮೂರು ತಿಕ್ಕಂದು ಬಿಡ್ತೆ ಏತು ಫ್ರೆಶ್ ಓರಿ ಉಣ್ಣದು ಇಂಚಿನ ಪೂ ಒಂಜೊಂಜಿ ವಾರ ಹಣ್ಣೆಲ್ಲ ಹಾಳಾಪುಜಿ ಇಂಚಿನ ಗೊಂಚಲು ಪ್ಲಾಸ್ಟಿಕ್ ದಾವಡತ್ತೆ ಆ ಸೈಡ್ ಈ ಸೈಡ್ ಪಾಡಿಯಾರೆ ಇಂಕ ಇಂಚಿನ ಪೂರ ಮಸ್ತ್ ಇಂಟ್ರೆಸ್ಟ್ ಪ್ಲಾಸ್ಟಿಕ್ದ ಬರ್ತದೆ ತೋರಣ ಇಂದು ತೂಲೆ ನಿಜವಾದ ಸುಗಂಧರಾಜ ಉಂಡತೆ ನಮ್ಮೊಂದು ದೈಕಂದ ಹಾಸನರ್ದು ಆ ಸುಗಂಧರಾಜ ಪೂ ಪಾಡ್ರೆ ನೆಟೆ ಅವು ಏತ್ ಪರಿಮಳ ಬರ್ಪುಂಡು ಅವೇನು ಪಾಡ್ ಮಕ್ಕಳು ತುಲಿತೆ ಕಲ್ತಿದ್ದೀರಿ ಪ್ಲಾಸ್ಟಿಕ್ ಪಾಡ್ದಿರಿ ಪ್ಲಾಸ್ಟಿಕ್ದ ಪೂ ದಾಲ ಪರಿಮಳಲೆಜ್ಜಿ ದಾಲೆಜ್ಜಿ ಅಣ್ಣ ತೂನಾಗ ಸುಗಂಧರಾಜದಲ್ಲ ಕಡೆ ತೋಜುಂಡು ಮುಟ್ಟುನಾಗ ಮಾತ್ರ ಗೊತ್ತಿರ್ಬೋದು ಪ್ಲಾಸ್ಟಿಕ್ ಬಂದು ಮಗು ಚಂಡಿ ಹಾಪ್ಯಾರ ಅಂದ್ರೆ ಜೋರುಡೆ ಬರ್ತದೆ ಬರ್ಸ ಎನ್ನ ಮಲ್ಲಿಗೆ ಮಗಲು ಕೊಯ್ದು ಕೊರಿಯಲ್ಲ ಮಲ್ಲಿಗೆ ಕಟ್ಟದಾಂಡು ಬೇಗನೆ ಒಂದು ಮಲ್ಲಿಗೆ ಕಟ್ಟದಾಂಡು ಅಲ್ಲಿ ಮಸಾಲೆ ಫ್ರೈ ಮಂತದ್ದು ಇದು ಬರ್ತದೆ ಮಿಕ್ಸಿಗೆ ಪೂರ ಆಲೆ ಪಾಡಿಯಲ್ಲ ಕಡೆದಿಯಲ್ಲ ಅಂಚದನ್ನ ಮಲ್ಲಿಗೆ ಕಟ್ಟದಾಂಡು ಇನಿ ಏತ್ ರಡ್ಡಿಗೆ ಇಟ್ಟದ ತುಂಡ ಚಿನ್ನು ಮಲ್ಲಿಗೆ ರಡ್ಡಿಗೆ ಇಟ್ಟದ ತುಂಡ ರಡ್ಡರೆ ಹಾಂ ನೀ ರಡ್ಡರಿಗೆ ಇಟ್ಟದ ತುತ್ತಡು ನನ್ನ ಪೂರ ಫಂಕ್ಷನ್ ಸ್ಟಾರ್ಟ್ ಆಪುಣತೆ ಬೊಕ್ಕ ಸೋನ ಶುಕ್ರವಾರ ಬೊಕ್ಕ ಈ ಟೈಮ್ ಜಾಸ್ತಿ ದೇವಸ್ಥಾನ ಪೂರ ಪೂಪಿರುತ್ತೆ ಮಲ್ಲಿಗೆ ಮತ್ತೆ ಜಾಸ್ತಿ ಸೇಲ್ ಆಪುಂಡು ನಾನಂತ ಮಲ್ಲಿಗೆ ರೇಟ್ಲ ಬರ್ಪುಂಡು ಮುರಣಿ ಪೂರ ಮಲ್ಲಿಗೆಗೆ ಅದು ರೇಟ್ ಇಚ್ಚಾಡು ಚಿನ್ನ ಬರ್ಸ ತಿಕ್ಕಂಡ ಬರ್ಸ ತಿಕ್ಕಂಡ Thank you so much. ಯಾಂದಲ್ಲ ಬಂತಜಿ ಆಯನೆ ಪನುಂತಿನ ಗಿಫ್ಟ್ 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 ಅಂತ ಈ ಕಂದಿನದ ಅಕ್ಕಂದೆ ಬಾಡ್ಪಾದೋಡು ತೂಪ ಮುಕ್ಕುಲದೆ ಲೈಟ್ ಇಡ್ಸ್ದಕ್ಲ ಮೂರನೇ ಅಡ್ವರ್ಟೈಸ್ಮೆಂಟ್ తీయను ಪಾಡ್ದಿತ್ತೀನಿ ಅಕ್ಲಿಗೆ ಎಂಪ್ಲಾಯೀಸ್ ಬೋರ್ಡ್ಗೆ ಸ್ಟಾಫ್ ಬೋರ್ಡ್ಗೆ ಏನನ್ನ ಸ್ಟೇಟಸ್ ಇರ್ತೀನಿ ಅನ್ಮನನ್ ಓಪನ್ ಮಾಡ್ಕೊಡ ಮನ್ಪು ತೂಕ ಚಾಕ್ಲೇಟಾ ಕ್ರಂಚಿ ವಾವ್ ಬಾರಿ ಶೋಕುಂಡದ ಶೋಕುಂಡ ಕಟ್ಟಾತ ಜದದಲ್ಲ ಚಿನ್ನು ಪ್ಯಾಕ್ ಇತ್ತದು ಅತ್ತ ಫ್ರಿಜ್ ಇರ್ದಿಯಾರ ಬೊಕ್ಕ ಕಟ್ ಮನ್ಪನ ಇತ್ತ ಅನ್ಪನ ಬೊಕ್ಕನೆ ಮನ್ಪೋಲಿ ಮೆಗ್ಗನ ಗಿಫ್ಟ್ ಎಂಚಂಡ್ ಒಂಜೇ ಟೆನ್ಷನ್ ಆಗಿ ಯಾನಕ್ಕ ಗಿಫ್ಟ್ ಕೊಡ್ತುಜಿ ಎಂಡ ಪಂಡೆ ಎಂಕ್ ಬುಕ್ ಮನ್ಪುವರ ಆನ್ಲೈನ್ ಡ್ರೆಸ್ ಬುಕ್ ಮನ್ಪುವರ ಎಂಬಂಡೆ ಆನ್ಲೈನ್ ಬುಕ್ ಡ್ರೆಸ್ ಬುಕ್ ಮಂತಾನ ಒಂಜು ವಾರ ಅಬ್ಜ ಎಂಕ್ ಲಕ್ಕ ಕೊಡ್ತೀನಿ ಒನ್ ವೀಕ್ ಬುರ್ದತೆ ಶೂ ಅಂದ ಕೊಡಕು ರಾತ್ರಿ ಕುಡಕ್ಕೆ ಈರ್ ಬುಕ್ ಮಂದ್ ಜರ ಬುಕ್ ಮಂದ್ ಜರ ಡ್ರೆಸ್ ಅಂದ್ ಎನ್ನ ಡ್ರೆಸ್ ಬೈದಿನ ತೊಷ್ಪಾದ ಚಿನ್ನು ಅಮ್ಮನ ಲೆಕ್ಕದ ಕನ ಒಂದು ಎನ್ನ ಗಿಫ್ಟ್ ವೈಟ್ ಕಲರ್ದ ಸೆಟ್ ಇಂದುವೆ ಬೋರ್ಡ್ ಪಂಡಲ್ಲ ಅಲ್ಲ ಹೈಕ್ ಒಂದೇನೆ ಕನಪದ ಕೋರ್ನಿ ಪ್ಯಾಂಟ್ ಪೂರ ಶೋಕ್ ಉಂಡು ಫಿಟ್ಟಿಂಗ್ಲ ಕರೆಕ್ಟ್ ಉಂಡತ ಒಂದು ಇತ್ತೆ ಕಾಕಜ್ಕೊರಂ ಪೋಯ್ರೆಂಕ್ಲೆಗ ವರಮಹಾಲಕ್ಷ್ಮಿದ ನಮ್ಮಲ್ಪ ಪೂಜೆ ಆಪುಂಡು 28 ತಾರೀಕಿಗೆ ಸುಕ್ಕದ ಇತ್ತೆ ಒಂತೆದು ಎತ್ತೀನಿ ಸಾರಿಗ್ಯಾನ ಒಂದು ರೆಸಕ್ಕೆ ಒಂದು ಸುಕ್ಕದ ಟೈಸನ್ ಹತ್ತು ಬಾಯ್ಲರ್ ಏನಿಗೆ ಅಂತೀನಿ ಮಿಕ್ಸ್ ಮಂತಕ್ಕೆ ಬಾಯಿ ಮುಚ್ಚಿಗೆ
ಆಯ್ತಾ ಬಾವಡೆ ಉಂಡು ಎತ್ತಲ್ಲ ಬಾವಡೆದಿಲ್ಲ ರಡ್ಡೆಕ್ಲದಿಲ್ಲ ಗೊತ್ತಿತ್ತಡು ಅಕ್ಕನ ಬರ್ತ್ಡೇಗೆ ಮೆಗ್ಗೆ ಬೈದೆ ಲೀಚು ಬರ್ತೀನಿ ಅಕ್ಕನ ಕೇಕ್ ಕಟ್ಟಿಂಗ್ ಗತೆ ಅಕ್ಕಲೆ ತರ್ತೀನಿ ರೇನ ತುಲೆ ಬಲ್ಲೆಲ್ಲಿ ಕೇಕ್ ತುಲೆ ಹ್ಯಾಪಿ ಬರ್ತ್ಡೇ ಬೆ ಅಕ್ಕ ಬರೆಪಾನ ಬುಡ್ದು ಅಂಕಿ ತಂದೆ ಬರೆಪ ಒಂದು ಬೈದ ನಿನ್ನ ಲೆಕ್ಕಡದ ಅಕ್ಕ ಅಂದ ಬರೆಪ ಅವರೇಜ ವರ್ಷ ಕೇಕ್ ಪದಾರ್ಥ ಅದ ಕೇಕ್ ಕ್ರಂಚ್ ಕೇಕ್ ಕ್ರಂಚ್ಗೆ ಅವು ಕ್ರಂಚಸ್ ನೆಟ್ ಅಂಟದಿರ್ತಲ್ಲ ಕ್ರಂಚ್ ಬಿಸ್ಕಿಟ್ ಒಂದು ಬಿಸ್ಕಿಟ್ ಒಂದು ಲೀಚುಗ ತಿಶಗೋ ತಿಶಗೋ ಮಗ ರೆಡಿ ಆಯ್ನಾ ಯಾನ್ ಕೊನೆ ಡ್ರೆಸ್ ಪಾಡ್ನಿಯಾ ಶೋಕ್ ತೋಜುನ್ ಕರೆಕ್ಟ್ ಉಂಡದ ಫಿಟ್ಟಿಂಗ್ ಪೂರ ಪಾಕೆಟ್ ಉಂಡ ಮಲ ಲೀಚು ಬತ್ತಕ್ಕನ ಕೈ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಬರ್ಡೇ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಅಕ್ಕ ಥ್ಯಾಂಕ್ ಯು ಲೀಚು ಇಲ್ಲ ಪಲ್ಲೆಪ್ಪು ಹ್ಯಾಪಿ ಬರ್ಡೇ ಅಕ್ಕ ಪಲ್ಲೆ ನಾಚಿಗೆ ಫುಡ್ಡು ಕಟ್ ಮನ್ ಪ್ಲೇ ನಾ ಕೈಟ್ ಪತ್ತಲ್ಲೇವೇನು ಅಕ್ಕ ಕೊರು ವರ್ಷ ಕೋರು ಅಕ್ಕ ಉಂಟು ಚಿನ್ನು ಮಿತ್ತದ ದೆಪ್ಪೊಚ್ಚಿ ಫಸ್ಟ್ ದೊಡ್ಡ ಕೊರು ತಟ್ಟಿರ್ದಿಯಾರೆ ಇದು ಕೊರ್ಲೆ ಪೊಟ್ಟದೇ ಇಜ್ಜಿ ಅಮ್ಮ ಕೊರ್ಲಿ ಫೋಟೋತ್ ವಿಡಿಯೋ ಹೋಗೋಣ ಚಾಕ್ಲೇಟ್ ಇಷ್ಟ ಚಾಕ್ಲೇಟ್ ಬಟ್ ಅಲ್ಲಿಷ್ಟುನ ఆయన ಆರೆಂಜ್ದ ಅದಲ್ಲಿಷ್ಟು ತಟ್ಟಿಡ್ದಿದ್ದಾಂಡು ತಟ್ಟಿಡ ಕೇಕ್ ಮಂತಿನ ರೆಸಿಪಿ ಹತ್ತು ಕಜ್ಜಿಪು ರೆಸ್ಸಲ್ಲ ಅಮ್ಮ ರೊಟ್ಟಿ ಮಾಡ್ದು ಜಾರು ಅಲ್ಲೇ ಫ್ರಿಜ್ಜದ ಮಿತ್ತು ಹೋಯ್ ಲಿಶುನ ತಟ್ಟಿದ ದೊಡ್ಡಗ ನೆನಪಿಜ್ಜಿಗೆ ರೊಟ್ಟಿ ಪಾಡಿಯಾರೆ ನುಪ್ಪುಲ ಸುಕ್ಕಲ ಪಾಡಿದಿತ್ತು ಈಚ ಐಟ ಕುಲ್ಲು ಬಲ ಕುಲ್ಲು ಏಟ ಕುಲ್ಲು ಬಲ ಕುಲ್ಲು ಈತ ವರ್ಷನಲ್ಲ ಬರ್ಪೇಗೆ ಲಿಶೆಂಜಾತಡು ಸೂಪರಾ ಫುಲ್ ಖಾಲಿ आवड वालीचो लीच फुल ಖಾಲಿ ಆಪುಣತ ನಂಗೆ ಜೋರು ಬಡಾತ ನಾನು ಚಾತೊಟ್ಟಿಗೆ ಚಪ್ಪೆ ದೋಸೆ ತಿಂತೀನಿ ಲಡ್ಡು ನೀರು ದೋಸೆ ಜೋರು ಬಡಾತಿ ನಾನು ತಡಿಗೆ ಒಂಜಾರ ಹಾಕಿ ಲೀಚ
ಇತ್ತೇರೆಗೆ ಮೀಪಿನ ಪೊರ್ತಾಂಡ ಆತಜ ನಾಲಾರೆ ಅಂಡಿ ತಮ್ಮನ ಫೋನ್ ಬರುವ ಲೀಚುಕ್ ಮೀಯರೆಂಡೊಂದು ಇಜ್ಜ ಇಜ್ಜ 8 ಗಂಟೆ ಮೀಪಿನಿ 5 ಗಂಟೆಗ 5 ಗಂಟೆ ಮೀಪಿನ ಅಂದ ನಿಕುಲೆ ಈ ಲೀಶು ಈ ಮೀಪು ಜನ ಮೀಪನ ಎಲ್ಲ ಸ್ಕೂಲ್ ಉಂಡಾ ವರ್ಷ ನನ್ನ ಪ್ರಾಜೆಕ್ಟ್ ಆಪುಂಡು ಲೈಡ್ ಪ್ರಾಜೆಕ್ಟ್ ರಾಶಿ ಪಾಡೊಂದು ಕುಲ್ದೆ ಅತಲೇಶೋ ಇತ್ತ 2-3 ಪೇಪರನ್ನು ದಕ್ಕದು ಪಾಡ್ದೆ ಅತ್ತನಿಗೆ ದಾದಾಪುಂಡು ವರ್ಷ ನಿನ್ನ ಥಿಂಗ್ಸ್ ನಿಗೆ ಜಾಗ್ರತೆ ಜೀವೊಡೊಂದು ಗೊತ್ತಿದ್ದು ಇತ್ತ ಟೇಬಲ್ ಪನ್ಪ ಎಕಡೆ ಆರ್ಗ್ಯುಮೆಂಟ್ ಒಂದು ಇತ್ತ ಬುಕ್ಕುದು ಲೈ ಉಂಡೊಂದು ಲೈಕ್ ಬೋರ್ಡ್ ಅನ್ನ ಕಟ್ ಮನ್ಪರೆ ಪೇಪರ್ ಸೀರೆ ಕಟ್ ಮನ್ಪೊಚ್ಚಿ ಅವೇ ಅವು ఆయన ಪ್ರಾಜೆಕ್ಟ್ ದ ಬೇತೆ ಬುಕ್ಸ್ ಉಂಡ ತೂಲ ವರ್ಷ ಕುಲೊಂಡ ತಿಕ್ಕುಂಡ ಕುಲೊಂಡ ತಿಕ್ಕುಂಡ ಅತ್ತೆಲ್ಲಿಚ್ಚೋ ಅಣ್ಣ ಓಲ್ ದಕ್ಕದು ಬಾರ್ದೇರು ಅವು ಅತ್ತಿಗೆ ಒಯ್ತಲ್ಲ ಉಲಾಯ್ ಉಂಡ ತೂಲ A4 ಶೀಟ್ದ ಎಕ್ಕಡೆ ಇತ್ತಂಡು ಮುಲ್ಪನೆ ಇತ್ತಂಡು ದೂರಡೆ ಇತ್ತಂಡು ಎಟೇನೆ ಇತ್ತಂಡು ಈ ಪ್ಲೇಸ್ ಅಡಿ ಇತ್ತಂಡು ಚಿನ್ನು ಆತು ಉಲ ಇಜ್ಜಿ ಈತ್ ನೆಟ್ಟ ನಾಡ್ನಿ ಒಂದೇನೆ ಸ್ಟಿಕ್ಕರ್ಸ್ನ ಒಂದು ನೆಟ್ಟೆ ಇತ್ತಂಡು ಪಂಡತೆ ನೆತ್ತಾಡಿಟ್ಟಿತ್ತಂಡು ಇತ್ತೆ ತೂನಗೆ ರೈನ್ಸ ನೂಕುದೇರು ಐತೊಟ್ಟಿಗೆ ಪೋದು ಒಂದೆಂದೆ ಪುನಗ ನೆತ್ತಾಡಿಟುಂಡು ಇಡೀ ಇಲ್ಲು ನಾಡುವಿರ ಅಕ್ಕಲೆ ಮೆಗ್ಗೆಲ್ಲ ನೋಟ್ ಬುಕ್ದೆಲ್ಲ ಇಜ್ಜಿದ್ ಯಾನಿಂಡ ಪಂಜನೆ ಆ ಟೇಬಲ್ ತೂತೆ ಕಡೆ ನನ್ನ ಕಣ್ಣಿಗೆ ಕಡೆ ತೋಜಿದ್ದೀನಿ ಲಿಚು ಬಿದ್ದಟ್ನಿ ಬಾಯ್ ಎಲ್ಲ ಸ್ಕೂಲು ಬಲ್ಲೆ ಲವ್ ಯು ಪಂಡಿತ ದೊಡ್ಡ ಬರ್ಸ ಆಗ್ತನದೆ ಎಲ್ಲೇ ಕೊಡೆ ಪತ್ತಂಪು ಆಯ್ಡಕೋರ್ ಬೇರೆ ಬನ್ನ ಅಕ್ಕನ ಮುಡ್ಪಾದ ಕೋರಾಯ್ಕ ಚಿನ್ನ ಅಂಚನೆ ಕೊನಪ್ಪನ ಐಕೊಂದು ತೊಟ್ಟೆ ದಿನ ಪೇಪರ್ ಪತ್ತೋನತ ಉಂಟು ಬಯ್ಯದ ಮತ್ತ ಬೇಲ್ಯಾಂಡ್ ಫ್ರೆಶ್ ಆದ ಇತ್ತೆ ವೀಡಿಯೋ ಮಂತಂದುಲ್ಲೆ ಅಡಿಗೆ ಅಂತೂ ಮಧ್ಯಾಹ್ನ ತನ ಉಂಡು ನೈಟ್ಗ್ಲ ಚಿಕನ್ ಉಂಡು ಬೊಕ್ಕ ಮಾಮಿ ಬಾರದಿರತ್ತ ಗಟ್ಟಿ ಮಂತೇರು ಬಯ್ಯಾಗ ಪಂಡ ಬಯ್ಯಾಗತ್ತ ಬೋಡನ ತಿನ್ನೋಲಿ ಚಿಕನ್ ಸಾರಡ್ ಇದನ್ನೆಲ್ಲ ಕಾಂಡೆಕ್ ಬಂದು ಮಂತ್ ತೀಯರಾರು ರೊಟ್ಟಿ ಮಧ್ಯಾಹ್ನಗೆ ಖಾಲಿ ಆಂಡ್ ಗಟ್ಟಿ ತಿನ್ಪಿನಕ್ಲೆ ಗಟ್ಟಿ ಉಂಡು ರೈಸ್ ತಿನ್ಪಿನಕ್ಲೆ ರೈಸ್ ಉಂಡು ಇತ್ತೆ ಎಲ್ಲರ ಒಂದು ತಿನ್ಪುಜೇರು ಗಟ್ಟಿ ರೈಸೇ ಉನ್ಪಿನ್ ಜೋಕುಲ್ಲ ದಾಯಪಂಡ ಮಧ್ಯಾಹ್ನ ರೊಟ್ಟಿಯೇ ತಿಂತೇರಕ್ಲು ಒನಸ್ ಮಂದಿಜೇರು ಈಗ ರಾತ್ರಿ ಎಲ್ಲ ಒನಸ್ ಮಂದಿಜಿನ ಒಕ್ಕ ಬಾಜಲ್ ಹಾಪುಂಡು ಐಕ್ ಒನಸ್ಸೆ ಮಲ್ಪೇರು ಬೊಕ್ಕ ನುಪ್ಪುಲ ಒರಿನ ಎಡ್ಡ ಹಾಪುಜಿ ಎಲ್ಲೇ ಕೂಡ ಬೆಚ್ಚ ಮನ್ಪಾರೆ ಈಗ ಪನ್ಪುನಕ್ಲ ಒನಸ್ ಮನ್ಪ್ಲೆಂದು ಕಾಂಡ ತಿನ್ನೋಲಿ ರೊಟ್ಟಿಂದು ಗಟ್ಟಿ ಬಾರದಿರತ್ತ ಬಂದು ಅಂಚ ಓಕೆ ಫ್ರೆಂಡ್ಸ್ ಇನ್ನಿತಿ ವ್ಲಾಗ್ ನೀಟಾಗಿ ಎಂಡ್ ಮನ್ಪೆ ಇನ್ನಿತಿ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಹೈಪ್ ಬಟನ್ ಅನ್ನು ಪ್ರೆಸ್ ಮಂತದೆ ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ಬಂದು ಇನ್ನಿತಿ ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದಲ್ಲೇ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ